ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 20/6/23 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಗುಲೆ ಅಮೃತ ವೇಳೆದ ಶುದ್ಧ ಅಂಚನೆ ಶಾಂತ ಸಮಯಡು ಲಕ್ಕದು ಬಾಬನು ನೆನಪು ಮಲ್ಪೊಡು. ದೇಹ ಸಹಿತ ಮಾತೆಲ್ಲ ಮರಪುನ ಅಭ್ಯಾಸ ಮಲ್ಪೊಡು. ಆ ಸಮಯ ನೆನಪು ಎಡ್ಡೆಪ್ಪುಂಡು. ಪ್ರಶ್ನೆ: ಬಾಬನ ಶಕ್ತಿನ ಪ್ರಾಪ್ತಿ ಮಲ್ಪೆರೆ ನಿಕುಲು ಜೋಗುಲು ವಾ ಎಡ್ಡೆ ಕರ್ಮನು ಮಲ್ತೊಂದುಲ್ಲರು? ಉತ್ತರ: ಮಾತೆಡ್ದುಲ ಎಡ್ಡೆ ಕರ್ಮವಾದುಂಡು. ಬಾಬಾ ನಿಕುಲ ಮಾತೆಲ್ಲ ತನು ಮನ ಧನ ಸಹಿತ ಸಮರ್ಪಣೆ ಮಲ್ಪೊಡು. ಏಪ ನಿಕುಲು ಮಾತೆಲ್ಲ ಅರ್ಪಣೆ ಮಲ್ಪರು ಅಪಗ ಬಾಬಾ ನಿಕುಲೆಗ್ ಪ್ರತಿಫಲವಾದ ಆತೊಂಜಿ ಶಕ್ತಿನ ಕೊರ್ಪೆರು. ಆಯ್ನೆರ್ದವರ ನಿಕುಲು ಇಡೀ ವಿಶ್ವದ ಮಿತ್ತು ಸುಖ ಶಾಂತಿದ ಅಟಲ ಅಖಂಡ ರಾಜ್ಯನು ಮಲ್ಪೊಲಿ. ಪ್ರಶ್ನೆ: ಬಾಬಾ ವಾ ಸೇವೆನು ಜೋಕುಲೆಗ್ ಕಲ್ಪವೆರು? ಐನು ಬೇತೆ ಒವ್ವೇ ಮನುಷ್ಯರು ಕಲ್ಪೆರೆ ಸಾಧ್ಯ ಇಜ್ಜಿ. ಉತ್ತರ: ಆತ್ಮೀಯ ಸೇವೆ ನಿಕುಲು ಆತ್ಮಲೆಗ್ ವಿಕಾರದ ಕಾಯಿಲೆಡ್ದು ಬುಡ್ಪೆರೆ ಜ್ಞಾನದ ಇಂಜೆಕ್ಷನ್ ಕೊರೊಂದುಲ್ಲರು. ನಿಕುಲು ಆತ್ಮೀಯ ಸಮಾಜ ಸೇವಕರಾದುಲ್ಲರು. ಮನುಷ್ಯರು ಶಾರೀರಿಕ ಸೇವೆ ಮಲ್ಪೆರು. ಅಂಡ ಜ್ಞಾನದ ಇಂಜೆಕ್ಷನ್ ಕೊರ್ದು ಆತ್ಮನು ಜಾಗೃತ ಜ್ಯೋತಿಯಾದ್ ಮಲ್ಪುಜೆರು. ಈ ಸೇವೆನು ಬಾಬನೇ ಜೋಕ್ಲೆಗ್ ಕಲ್ಪವೆರು. ಓಂ ಶಾಂತಿ. ಭಗವಾನ್ ವಾಚ ಇಂದು ಅಂತೂ ತೆರಿಪದೆರು ಏಪಲ ಮನುಷ್ಯರಿಗೆ ಭಗವಂತ ಪಂದು ಬಂಡ ಸಾಧ್ಯ ಇಜ್ಜಿ. ಇನ್ನು ಮನುಷ್ಯ ಸೃಷ್ಟಿ ಅಂಚನೆ ಬ್ರಹ್ಮ ವಿಷ್ಣು ಶಂಕರೇರು ಸೂಕ್ಷ್ಮವತನಡು ಉಪ್ಪುವೆರು. ಶಿವಬಾಬಾ ಆತ್ಮದ ಅವಿನಾಶಿ ಅಪ್ಪ ಆದುಲ್ಲೇರು. ವಿನಾಶಿ ಶರೀರದ ಅಪ್ಪ ವಿನಾಶೇ ಆದುಲ್ಲೇರು. ಇನ್ನು ಮಾತೆರೆಗ್ಲ ಗೊತ್ತುಂಡು ಪನ್ಪೆರು ತಮ್ಮ ಈ ವಿನಾಶಿ ಶರೀರದ ಅಪ್ಪ ಏರು, ಆತ್ಮದ ಅಪ್ಪ ಏರು. ಆತ್ಮ ತೆರಿದುಂಡು ಆರು ಪರಮಧಾಮಡು ಉಪ್ಪೇರು. ಇತ್ತೆ ನಿಗುಲು ಜೋಕುಲೆನು ದೇಹಾಭಿಮಾನಿಯಾದ ಏರು ಮಲ್ಪೇರು. ದೇಹದ ರಚನೆ ಮಲ್ತಿನಾರು ಇತ್ತೆ ಆತ್ಮಾಭಿಮಾನಿಯಾದ ಏರು ಮಲ್ಪೇರು. ಆತ್ಮದ ಅವಿನಾಶಿ ಅಪ್ಪ ಅವಿನಾಶಿ ಪಂಡ ಐಕ್ ಆದಿ ಮಧ್ಯ ಅಂತ್ಯ ಉಪ್ಪುಜಿ. ಒಂಜಿ ವೇಳೆ ಆತ್ಮದ ಅಂಚನೆ ಪರಮಾತ್ಮನ ಆದಿ ಮಧ್ಯ ಅಂತ್ಯನು ಪಂಡರ್ಡ ಅಪಗ ರಚನೆಲ ಸಹ ಪ್ರಶ್ನೆ ಉತ್ಪನ್ನ ಆವೊಂಡು. ಐಕ್ ಪನ್ಪೆರು ಅವಿನಾಶಿ ಆತ್ಮ. ಅವಿನಾಶಿ ಪರಮಾತ್ಮ ಆತ್ಮದ ಪುದರ್ ಆತ್ಮ ಆದುಂಡು. ಅವಶ್ಯವಾದ ಆತ್ಮಗೂ ಗೊತ್ತುಂಡು ಯಾನ್ ಆತ್ಮ ಪಂಡ್. ಯಾನ ಆತ್ಮಗೂ ದುಃಖ ಕೊರೊಚ್ಚಿ ಯಾನ್ ಪಾಪಾತ್ಮ ಆದುಲ್ಲೆ ಇಂದು ಆತ್ಮನೇ ಪನ್ಪುನು. ಸ್ವರ್ಗುಡು ಏಪಲ ಸಹ ಈ ಅಕ್ಷರ ಆತ್ಮಲು ಪನ್ಪುಜ. ಈ ಸಮಯಡೆ ಆತ್ಮ ಪತಿತವಾದುಂಡು. ಅವ್ವೇ ಕುಡ ಪಾವನಾಪುನು. ಪತಿತ ಆತ್ಮನೇ ಪಾವನ ಆತ್ಮದ ಮಹಿಮೆ ಮಲ್ಪುಂಡು. ಏರು ಮಾತ ಮನುಷ್ಯ ಆತ್ಮರು ಉಲ್ಲೆರೋ ಅಕುಲು ಪುನರ್ಜನ್ಮನು ಅವಶ್ಯವಾದ ಪಡೆವಡಾಪುನು. ಈ ಮಾತ ಪಾತೆರುಳು ಪೊಸದಾದುಂಡು. ಬಾಬಾ ಆಜ್ಞೆನು ಕೊರ್ಪೆರು. ಕುಲ್ಲೊಂದು ಉಂತೊಂದು ನಿಕುಲೆನು ಪಂಡ ಬಾಬನು ನೆನಪು ಮಲ್ಪುಲೆ. ಸುರುಕು ನಿಕುಲು ಪೂಜಾರಿಯಾದಿತ್ತರು. ಶಿವಾಯ ನಮಃ ಪಂದು ಪನೊಂದಿತ್ತರು. ಇತ್ತೆ ಬಾಬಾ ಪನ್ಪೆರು ನಿಕುಲು ಪೂಜಾರಿಲು ನಮಃ ಪಂದು ಮಸ್ತ್ ಮಲ್ತರು. ಇತ್ತೆ ನಿಕುಲೆನು ಮಾಲಿಕ ಪೂಜ್ಯಾದ್ ಮಲ್ಪೆ. ಪೂಜ್ಯರು ಏಪಲ ಸಹ ನಮಸ್ತೆನು ಮಲ್ಪೊಡುಂದು ಇಜ್ಜಿ. ಪೂಜಾರಿಲು ನಮಃ ಅತ್ತಂಡ ನಮಸ್ತೆ ಪಂದು ಪನ್ಪೆರು. ನಮಸ್ತೆ ಪಂಡ ಅರ್ಥನೆ ನಮ್ಮ ತರೆನು ತಿರ್ತ್ ಅವಶ್ಯವಾದ ಮಲ್ಪೊಡಾಪುನು. ಇತ್ತೆ ನಿಕುಲು ಜೋಕುಲು ನಮಸ್ತೆ ಪಂದು ಪನ್ಪುನ ಅವಶ್ಯಕತೆ ಇಜ್ಜಿ. ಲಕ್ಷ್ಮೀ ನಾರಾಯಣ ನಮಃ, ವಿಷ್ಣು ದೇವತಾಯ ನಮಃ, ಶಂಕರ ದೇವತಾಯ ನಮಃ ಇಂದು ಒವುಲ ಪನೊಡುಂದು ಇಜ್ಜಿ. ಇಂದು ಪೂಜಾರಿತನದ ಅಕ್ಷರವಾದುಂಡು. ಇತ್ತೆ ನಿಕುಲು ಇಡೀ ಸೃಷ್ಟಿದ ಮಾಲಿಕ ಆವುಡು.
ಬಾಬನೇ ನೆನಪು ಮಲ್ಪೊಡು. ಆರು ಅಕುಲು ಸಮರ್ಥರು ಬಂದು ಮಾತೆರ್ಲ ಪನ್ಪೇರು. ಕಾಲರೆಗ್ಲ ಕಾಲ ಅಕಾಲ ಮೂರ್ತಿ ಆದುಲ್ಲೆರು. ಸೃಷ್ಟಿದ ರಚಯಿತ ಆದುಲ್ಲೆರು. ಜ್ಯೋತಿರ್ಬಿಂದು ಸ್ವರೂಪ ಆದುಲ್ಲೆರು. ಸುರುಕು ಆರ್ನ ಮಹಿಮೆನು ಮಲ್ತೊಂದಿತ್ತ. ಐದವರ ಪನೊಂದಿತ್ತ ಸರ್ವವ್ಯಾಪಿ ಬಂದು ನಾಯಿ ಪುಚ್ಚೆ ಮಾತೆಡೆಲ ಉಳ್ಳೆರು ಪಂಡು ಪಣ್ಣಗ ಮಾತಾ ಮಹಿಮೆಲ ಸಮಾಪ್ತಿಯಾಗುನು. ಈ ಸಮಯಡು ಮಾತ ಮನುಷ್ಯರು ಪಾಪಾತ್ಮಲು ಆದುಲ್ಲೆರು. ಐದವರ ಪ್ರಾಣಿಲೆಗೆ ಎಂಚಿನ ಮಹಿಮೆ ಆಪುಂಡು. ಮಾತಾ ಮನುಷ್ಯರ್ನನೆ ವಿಚಾರವಾದುಂಡು. ಆತ್ಮ ಪನ್ಪುಂಡು ಯಾನ ಆತ್ಮ ಆದುಲ್ಲೆ ಇಂದು ಎನ್ನ ಶರೀರವಾದುಂಡು. ಎಂಚ ಆತ್ಮ ಬಿಂದು ಆದುಂಡು ಅಂಚನೆ ಪರಮಾತ್ಮಲ ಬಿಂದು ಆದುಲ್ಲೆರು. ಆರ ಪನ್ಪೇರು ಯಾನ್ ಪತಿತೆರೆನು ಪಾವನ ಮಲ್ಪೆರೆ ಸಾಧಾರಣ ಶರೀರಡು ಬರ್ಪೆ. ಬತ್ತುದು ಜೋಕುಲ್ನ ಅತಿ ವಿಧೇಯ ಸೇವೆಕಾದು ಸೇವೆ ಮಲ್ಪೆ. ಯಾನ ಆತ್ಮೀಯ ಸಮಾಜ ಸೇವೆನು ಮಲ್ತೊಂದುಲ್ಲೆ. ನಿಕುಲು ಜೋಕುಲಿಗ್ಲ ಸಹ ಆತ್ಮೀಯ ಸೇವೆ ಮಲ್ಪುನೆನು ಕಲ್ಪೊಂದುಲ್ಲೆ. ಬೇತೆ ಮಾತೆರ್ಲ ಶಾರೀರಿಕ ಸೇವೆ ಮಲ್ಪುನೆನು ಕಲ್ಪವೆರು. ನಿಕುಲ್ನ ಆತ್ಮಿಕ ಸೇವೆ ಆದುಂಡು. ಐಕ್ ಪನ್ಪೆರು ಜ್ಞಾನ ಅಜ್ಞಾನನು ಸದ್ಗುರು ಕೊರಿಯರು. ಸತ್ಯ ಸದ್ಗುರು ಆರು ಒರಿಯೇ ಆದುಲ್ಲೆರು. ಆರೇ ಶಕ್ತಿವಂತ ಆದುಲ್ಲೆರು. ಮಾತಾ ಆತ್ಮಲೆಗ್ಲ ಪತದು ಇಂಜೆಕ್ಷನ್ ಕೊರ್ಪೆರು. ಆತ್ಮೊಡೆ ವಿಕಾರದ ಕಾಯಿಲೆ ಉಂಡು. ಈ ಜ್ಞಾನದ ಇಂಜೆಕ್ಷನ್ ಬೇತೆ ಏರ್ನಗೈತಲ್ಲ ಇಜ್ಜಿ. ಆತ್ಮ ಪತಿತವಾದುಂಡು ಶರೀರತ್ತು. ಪಂಚವಿಕಾರದ ಕಠಿಣ ಕಾಯಿಲೆ ಉಂಡು. ಇಂದೆಕಾದು ಇಂಜೆಕ್ಷನ್ ಜ್ಞಾನಸಾಗರ ಬಾಬನ ವಿನಃ ಬೇತೆ ಏರ್ನಗೈತಲ್ಲ ಇಜ್ಜಿ. ಬಾಬನೇ ಬತ್ತದು ಆತ್ಮದ ಜೊತೆ ಪಾತೆರುವೆರು. ಹೇ ಆತ್ಮೊಲೆ ನಿಕುಲು ಜಾಗ್ರತ ಜ್ಯೋತಿ ಆದ್ಲೆ. ಕುಡ ಮಾಯದ ನಿರೆಲು ಬೂರ್ದುಂಡು. ನಿರೆಲು ಬೂರೊಂದು ನಿಕುಲು ಮಂದ ಬುದ್ಧಿದಕುಲಾದುಲ್ಲರು. ಬಾಕಿ ಒವ್ವೇ ಯುಧಿಷ್ಠಿರ್ನ ಅತ್ತನ ಧೃತರಾಷ್ಟ್ರರ್ನ ಪಾತೆರ ಇಜ್ಜಿ. ಇಂದು ರಾವಣನ ಪಾತೆರಾದುಂಡು. ಬಾಬಾ ಪನ್ಪೇರು ಯಾನ್ ಬರ್ಪುನೇ ಸಾಧಾರಣ ರೀತಿಡು. ಏನನ್ನು ಕೆಲವೆರು ಮಾತ್ರ ಅರ್ಥ ಮಲ್ತೊನೆರು. ಶಿವ ಜಯಂತಿಯೇ ಬೇತೆ ಕೃಷ್ಣ ಜಯಂತಿಯೇ ಬೇತೆ. ಪರಮಪಿತ ಪರಮಾತ್ಮ ಶಿವನು ಕೃಷ್ಣನ ಜೊತೆ ಸೇರ್ಸೆರೆ ಸಾಧ್ಯಜ್ಜಿ. ಆರು ನಿರಾಕಾರ ಬೇರು ಸಾಕಾರ. ಯಾನ್ ನಿರಾಕಾರ ಆದುಲ್ಲೆ ಎನ್ನ ಮಹಿಮೆನು ಮಲ್ಪೆರು. ಹೇ ಪತಿತ ಪಾವನ ಬತ್ತದು ಈ ಭಾರತನು ಕುಡ ಸತ್ಯುಗಿ ದೈವಿ ರಾಜಸ್ಥಾನವಾದು ಮಲ್ಪಲೆ. ಒವ್ವೋ ಸಮಯಡು ದೈವಿ ರಾಜಸ್ಥಾನ ಇತ್ತನು. ಇತ್ತೆ ಇಜ್ಜಿ ಕುಡ ಏರು ಸ್ಥಾಪನೆ ಮಲ್ಪೆರು. ಪರಂಪಿತ ಪರಮಾತ್ಮನೇ ಬ್ರಹ್ಮನ ಮೂಲಕ ಪೊಸ ಜಗತ್ತನ್ನು ಸ್ಥಾಪನೆ ಮಲ್ಪೆರು. ಇತ್ತೆ ಪತಿತ ಪ್ರಜೆಕಲ್ನ ಮಿತ್ತು ಪ್ರಜೆಕಲ್ನ ರಾಜ್ಯ ಉಂಡು. ಇಂದೆತ ಪುದರೆ ಸ್ಮಶಾನವಾದುಂಡು. ಮಾಯೆ ಮಾತೆಲ್ಲ ಸಮಾಪ್ತಿ ಮಲ್ತುಂಡು. ಇತ್ತೆ ನಿಕುಲು ದೇಹ ಸಹಿತ ದೇಹದ ಸರ್ವ ಸಂಬಂಧನು ಮರೆತುದು ಯಾನ ಒರಿ ಬಾಬನ್ ನೆನಪು ಮಲ್ಪೊಡು. ಶರೀರ ನಿರ್ವಹಣೆಗಾದು ಕರ್ಮನು ಭಲೆ ಮಲ್ಪುಲೆ. ಸಮಯ ತಿಕ್ಕುನಗ ಏನನೇ ನೆನಪು ಮಲ್ಪುನ ಪುರುಷಾರ್ಥನು ಮಲ್ಪಿ. ಇಂದು ಒಂಜಿ ಯುಕ್ತಿನು ನಿಕ್ಲೆಗ್ ತೆರಿಪವೆರು. ಮಾತೆರ್ದುಲ ಹೆಚ್ಚಾದು ನೆನಪು ನಿಕ್ಲೆಗ್ ಅಮೃತ ವೇಲೆಡ್ ಉಪ್ಪುಂಡು. ದೇಪಂಡ ಅಪಗ ಶಾಂತ ಶುದ್ಧ ಸಮಯ ಆದುಪ್ಪುಂಡು. ಆ ಸಮಯಡು ಕಲ್ವೆರ್ನಕುಲು ಕಳ್ಳತನ ಮಲ್ಪುಜೇರು. ಏರ್ಲ ಪಾಪ ಮಲ್ಪುಜೇರು. ಏರ್ಲ ವಿಕಾರಗು ಪೋಪುಜೇರು. ಇಂದೆಕ್ ಪನ್ಪೆರು ಘೋರ ತಮೋ ಪ್ರಧಾನ ರಾತ್ರಿ. ಇತ್ತೆ ಬಾಬಾ ಪನ್ಪೆರು ಜೋಕುಲೆ ಕಳೆಯಿನವು ಕಳೆದು ಪೋಂಡು. ಭಕ್ತಿ ಮಾರ್ಗದ ಆಟ ಪೂರ್ಣಾಂಡು. ಇತ್ತೆ ನಿಕ್ಲೆಗ್ ತೆರಿಪಾಡು. ಇದು ನಿಕಲ್ನ ಅಂತಿಮ ಜನ್ಮ ಆದುಂಡು. ಸೃಷ್ಟಿದ ವೃದ್ಧಿ ಎಂಚಾಪುಂಡು ಪನ್ಪುನ ಪ್ರಶ್ನೆ ಉತ್ಪನ್ನಾಯರೆ ಸಾಧ್ಯಜ್ಜಿ. ವೃದ್ಧಿ ಆವಂದೇ ಉಪ್ಪುಂಡು. ಆತ್ಮದ ಮಿತ್ತುಪ್ಪುಂಡು ಅವು ತಿರ್ತುಗ್ ಬರೊಡೆ ಆಪುಂಡು. ಮಾತೆರ್ಲ ಬನ್ನಗ ವಿನಾಶ ಶುರುವಾಪುಂಡು. ಐದು ಬೊಕ್ಕ ಮಾತೆರ್ಲ ನಂಬರ್ ವಾರ್ ಓಡೆ ಆಪುಂಡು. ಮಾರ್ಗದರ್ಶಕರು ಮಾತೆರ್ದುಲ ಎದುರುಡು ಉಪ್ಪೆರು ತಾನೆ. ಬಾಬಾಗ ಮುಕ್ತಿ ದಾತ ಪತಿತ ಪಾವನ ಬಂದು ಪನ್ಪೆರು. ಸ್ವರ್ಗ ಪಾವನ ಜಗತ್ತಾದಿತ್ತಂದು ಐನು ಬಾಬನ ವಿನಃ ಬೇತೆ ಏರ್ಲ ಮಲ್ಪೆರೆ ಸಾಧ್ಯಜ್ಜಿ. ಇತ್ತೆ ನಿಕುಲು ಬಾಬನ ಶ್ರೀಮತ ತಲೆಕ ಭಾರತನು ಸೇವೆನು ತನು ಮನ ಧನುರ್ದು ಮಲ್ತೊಂದುಲ್ಲಾರು. ಗಾಂಧೀಜಿ ಇಷ್ಟ ಮಲ್ತೊಂದಿತ್ತೆರು ಅಂಡ ಮಲ್ಪೆರೆ ಆವಂದಿಜ್ಜಂಡು. ಡ್ರಾಮದ ಲೀಲೆನೆ ಆ ರೀತಿ ಇತ್ತಂಡು.
ಅವು ಕಳೆದು ಪೋಂಡು ಪತಿತ ರಾಜರ್ನ ರಾಜ್ಯ ಸಮಾಪ್ತಿ ಅವಡಿತ್ತಂಡು ಐತ ಪುದರ್ ಗುರುತು ಮಾತಲ ಸಮಾಪ್ತಿ ಆತಂಡು ಅರ್ನ ಅಕ್ಲ ಆಸ್ತಿದ ಪುದರ್ ಚಿನ್ನೆ ಓಲ ಇಜ್ಜಿ ಸ್ವಯಂ ತೆರಿಯೊಂದಿರು ಲಕ್ಷ್ಮೀನಾರಾಯಣರೇ ಸ್ವರ್ಗಕ್ಕೆ ಮಾಲಿಕಾದುಲ್ಲಿರು ಬಂದು ಆಂಡ ಅಕ್ಲೇನು ಏರ್ಲ ಆ ರೀತಿ ಮಲ್ತೇರು ಪನ್ಪನೇನು ಅಕಲು ಏರ್ಲ ತೆರಿಯೊಂದಿರು ಅವಶ್ಯವಾದ ಸ್ವರ್ಗದ ರಚಯಿತ ಬಾಬರ್ದೇ ಆಸ್ತಿ ತಿಕ್ಕುವುದು ಪೊಡು ಬೇತೆ ಏರೋ ಈತ್ ಮಲ್ಲ ಆಸ್ತಿನು ಏರ್ಲ ಕೊರ್ರೆ ಸಾಧ್ಯ ಇಜ್ಜಿ ಕೌರವ ಅಂಚನೆ ಪಾಂಡವರ ರರ್ಜನ್ಲ ರಾಜ್ಯನು ತೊಜುಪವೇರು ಅಂಡ ರರ್ಜನಕುಲ ರಾಜ್ಯ ಇಜ್ಜಂಡು ಇತ್ತೆ ಬಾಬಾ ಕುಡ ಸ್ಥಾಪನೆ ಮಲ್ಪೇರು ನಿಕುಲು ಜೋಕುಲೆಗ್ ಕುಶಿತ ನಶೇರೋಡು ಇತ್ತೆ ನಾಟಕ ಪೂರ್ಣ ಆವೊಂದುಂಡು ಎಂಕುಲು ಇತ್ತೆ ಪಿರ ತಿರುಗುದು ಪೋಂದುಲ್ಲ ಎಂಕುಲು ಸಿಹಿ ಆಯ್ನ ಮಧುರವಾಯ್ನ ಇಲ್ಲಡು ಉಪ್ಪು ನಕ್ಲಾದುಲ್ಲ ಆರು ಪನ್ಪೇರು ಇಂಚಿನಕುಲು ನಿರ್ಮಾಣಗೂ ಪೋಯಿರು ಅತ್ತಂಡ ಜ್ಯೋತಿಡು ಜ್ಯೋತಿ ಸಮಾವೇಶ ಆಂಡು ಅತ್ತಂಡ ಮೋಕ್ಷನು ಪಡೆಯರು ಭಾರತವಾಸಿಲೆಗ್ ಸ್ವರ್ಗ ಇಷ್ಟ ಆಪುಡು ಅಕುಲು ಪನ್ಪೇರು ಸ್ವರ್ಗಗೂ ಪೋಯಿರು ಬಂದು ಬಾಬಾ ತಿರುಪೇರು ಮೋಕ್ಷ ಏರೆಗ್ಲ ತಿಕ್ಕುಜಿ ಮಾತೆರ್ಮಲ ಸದ್ಗತಿದಾತ ಬಾಬನೇ ಆದುಲ್ಲೆರು ಅಕುಲು ಅವಶ್ಯವಾದ ಮಾತೆರೆಗ್ಲ ಆರು ಅವಶ್ಯವಾದ ಮಾತೆರೆಗ್ಲ ಸುಖನೇ ಕೊರ್ಪೆರು ಒರಿಲ ನಿರ್ವಾಣ ಧಾಮಡು ಕುಲ್ದು ನನ್ನೊರ್ಯಾಗ ದುಃಖನು ಭೋಗಿಸಾವನೇನು ಬಾಬಾ ಸಹನೆ ಮಲ್ಪುಜೆರು ಬಾಬಾ ಪತಿತ ಪಾವನ ಆದುಲ್ಲೆರು ಒಂಜಿ ಮುಕ್ತಿಧಾಮ ಪಾವನ ನನಂಜಿ ಜೀವನ್ ಮುಕ್ತಿಧಾಮ ಪಾವನ ಕುಡ ದ್ವಾಪರರ್ದು ಬೊಕ್ಕ ಮಾತೆರ್ಲ ಪತಿತ ಆದುಲ್ಲೆರು ಪಂಚತತ್ವಲು ತಮೋ ಪ್ರಧಾನ ಆದುಂಡು ಐರ್ದು ಬೊಕ್ಕ ಬಾಬಾ ಬತ್ತದು ಪಾವನ ಮಲ್ಪೆರು ಕುಡ ಅಲ್ಪ ಪವಿತ್ರ ತತ್ವರ್ದು ನಿಕಲ್ನ ಶರೀರಲ ಪೊರ್ಲಾದುಪ್ಪುಂಡು ಸ್ವಾಭಾವಿಕವಾದ ಪೊರ್ಲುಪ್ಪುಂಡು ಐಟ್ ಆಕರ್ಷಣೆ ಉಪ್ಪುಂಡು ಕೃಷ್ಣಡ ಏತೊಂಜಿ ಆಕರ್ಷಣೆ ಉಂಡು ಪುದರೆ ಸ್ವರ್ಗ ಬಂದು ಐದವರ ಕುಡದಾದ ಉಂಡು ಪರಮಾತ್ಮನ ಮಹಿಮೆ ಮಸ್ತ್ ಮಲ್ಪೆರು ಅಕಾಲ ಮೂರ್ತಿ ಐದು ಬೊಕ್ಕ ಅರೆನು ಕಲ್ಲು ಮಣ್ಣಡು ಪಾಡ್ದೆರು ಬಾಬನು ಏರ್ಲ ತೆರಿಯೊಂದಿಜೆರು ಬಾಬಾ ಏಪ ಬರ್ಪೆರೋ ಅಪಗ ತೆರಿವಿನೆರು ಲೌಕಿಕ ಬಾಬಾ ಸಹ ಏಪ ಜೋಗುಲಿನ ರಚನೆ ಮಲ್ಪೆರು ಅಪಗ ಬಾಬನ ಜೀವನ ಚರಿತ್ರೆ ಅಕ್ಲೆ ಗೊತ್ತಾಪುಂಡು ಬಾಬನ ವಿನಃ ಜೋಕುಲಿಗೆ ಎಂಚ ಗೊತ್ತಾಪುಂಡು ಇತ್ತೆ ಬಾಬಾ ಪನ್ಪೆರು ಲಕ್ಷ್ಮೀನಾರಾಯಣರನ್ನು ಒರಿಸವಡಪುಂಡು ಪ್ರಯತ್ನ ಮಲ್ಪಲೆ ಮಸ್ತ್ ಮಲ್ಲ ಗುರಿಯಾದುಂಡು ಮಸ್ತ್ ಭಾರಿ ಸಂಪಾದನೆ ಉಂಡು ಸತ್ಯಗೊಟ್ಟು ಪವಿತ್ರ ಪ್ರವೃತ್ತಿ ಮಾರ್ಗ ಎತ್ತಂಡು ಪವಿತ್ರ ರಾಜಸ್ಥಾನ ಎತ್ತಂಡು ಅವು ಇತ್ತೆ ಅಪವಿತ್ರವಾದುಂಡು ಮಾತೆರ್ಲ ವಿಕಾರಿ ಆದುಲ್ಲೆರು ಇಂದು ಅಸುರಿ ಜಗತ್ತಾದುಂಡು ಲಂಚಲ ಮಸ್ತ್ ಹೆಚ್ಚಾದುಂಡು ರಾಜ್ಯಡು ಶಕ್ತಿ ಬೋಡು ಈಶ್ವರ್ಯ ಶಕ್ತಿ ಇಜ್ಜೆ ಇಜ್ಜಿ ಪ್ರಜೆಕಲ್ನ ಮಿತ್ತು ಪ್ರಜೆಕಲ್ನ ರಾಜ್ಯ ಉಂಡು ಏರು ಎಡ್ಡೆ ದಾನ ಪುಣ್ಯ ಮಲ್ಪೆರು ಆಕ್ಲೆಗ್ ರಾಜಮಣತನೊಟ್ಟು ಜನ್ಮ ತಿಕ್ಕುಂಡು ಆ ಕರ್ಮದ ಶಕ್ತಿ ಇಪ್ಪುಂಡು ಇತ್ತೆ ನಿಕುಲು ಜೋಕುಲ್ನ ಮಸ್ತ್ ಶ್ರೇಷ್ಠ ಕರ್ಮನು ಮಲ್ಪರು ನಿಕುಲ್ನ ಮಾತೆಲ್ನ ಶಿವಪಾಪಗ ಅರ್ಪಣೆ ಮಲ್ಪಡಾಪುಂಡು ನಿಕುಲು ಅರೆಡ್ದು ಶಕ್ತಿನ ಧಾರಣೆ ಮಲ್ತೊಂದು ಸುಖ ಶಾಂತಿದ ಅಖಂಡ ಅಟಲ ರಾಜ್ಯನು ಮಲ್ಪರು ಪ್ರಜೆಕುಲ ದಾಲ ಶಕ್ತಿ ಇಜ್ಜಂದು ಲೆಕ್ಕಾತುಂಡು ಧನನು ದಾನ ಮಲ್ಪುನೆಡ್ದವರ MLA ಇಂಚಿನಕ್ಲು ಆಪೆರು ಬಂದತ್ತು ಕಾಸುನು ದಾನ ಮಲ್ಪುನೆಡ್ದವರ ಧನವಂತರ್ನ ಇಲ್ಲಲು ಜನ್ಮ ತಿಕ್ಕುಂಡು ಇತ್ತೆ ಏರ್ನಲ ರಾಜ್ಯ ಇಜ್ಜಿ ಬಾಬಾ ನಿಕಲೆಗ್ ಏತೊಂಜಿ ಶಕ್ತಿ ಕೊರ್ಪೆರು ಎಂಕುಲು ನಾರಾಯಣನು ಒರಿಸವ ಅತ್ತಂಡ ಮದುಮೆಪ ಪಂದು ನಿಕುಲು ಪನ್ಪರು ಎಂಕುಲು ಮನುಷ್ಯರೆಡ್ದು ದೇವತೆಲು ಆವೊಂದುಲ್ಲ ಇಂದು ಮಾತಲ ಪೊಸ ಪೊಸ ಪಾತೆರುಳು ನಾರದನ ಪಾತೆರ ಇತ್ತೆದೆ ಆದುಂಡು ರಾಮಾಯಣ ಇತ್ಯಾದಿ ಈ ಸಮಯದನೇ ಆದುಂಡು ಸತ್ಯ ತ್ರೇತೆಯುಗೊಟ್ಟು ಒವ್ವೆ ಶಾಸ್ತ್ರಗಳು ಇಜ್ಜೆಂಡು ಮಾತಾ ಶಾಸ್ತ್ರದ ಸಂಬಂಧ ಇತ್ತೆ ಉಂಡು ಮಠ ಪಂಥ ಮಾತಲ ಐದು ಬೊಕ್ಕ ಬರ್ಪುಂಡು ಇಂದಿನ ನಿಕುಲು ಭ್ರಕ್ಷಡು ತೂಪರು ಮುಖ್ಯವಾದ ಬ್ರಾಹ್ಮಣ ವರ್ಣ ದೇವತ ವರ್ಣ ಕ್ಷತ್ರಿಯ ವರ್ಣ ಬ್ರಾಹ್ಮಣರ್ನ ಜುಟ್ಟು ಪ್ರಸಿದ್ಧವಾದುಂಡು ಈ ಬ್ರಾಹ್ಮಣ ವರ್ಣ ಮಾತೆರ್ದಲ ಶ್ರೇಷ್ಠವಾದುಂಡು ಇಂದೆತ ವರ್ಣನೆ ಶಾಸ್ತ್ರಡು ಇಜ್ಜಿ ವಿರಾಟ ರೂಪಡ್ಲ ಸಹ ಬ್ರಾಹ್ಮಣರೇನು ಬುರ್ದು ಬುಡ್ತೆರು ಡ್ರಾಮಡು ಈ ರೀತಿ ನಿಗದಿಯಾದುಂಡು ಪ್ರಪಂಚದಕುಲು ಭಕ್ತಿರ್ದು ಎಂಕುಲು ತಿರ್ತುಗು ಜತ್ತೊಂದುಲ್ಲ ಪನ್ಪುನ ತೆರೆದಿಜಿ ಭಕ್ತಿರ್ದೆ ಭಗವಂತ ತಿಕ್ವೆರು ಪಂದು ಪನ್ಪೆರು ಮಸ್ತ್ ಜನ ಬೊವ್ವೆ ಪಾಡುವೆರು ದುಃಖೊಡು ಸ್ಮರಣೆ ಪನ್ಪೆರು ಐಟ್
ನಿಕುಲು ಅನುಭವಿಲು ಆದುಲ್ಲರು. ಅಲ್ಪ ದುಃಖದ ಪಾತರ ಎಜ್ಜಿ ಮಾತೆಡಲ ಕ್ರೋಧೊಂಡು ಒರಿಯ ಕೊರಿ ಗುಂಡು ಪಾಡೋನರು. ಇತ್ತೆ ನಿಕುಲು ಶಿವಾಯ ನಮಃ ಬಂದು ಪನ್ಪುಜರು. ಶಿವ ನಿಕುಲೆನು ನಿಕುಲ್ನ ಬಾಬಾ ಆದುಲ್ಲೆರು. ಬಾಬಾಗ ಸರ್ವ್ಯಾಪಿ ಬಂದು ಪನ್ಪುನೆರ್ದವರ ಸಹೋದರತ್ವಲ ಪಿದರ್ದು ಪೋಪುಂಡು ದೂರ ಆಪುಂಡು. ಭಾರತಡು ಮಸ್ತ್ ಎಡ್ಡೆ ಪನ್ಪೆರು. ಹಿಂದುಲು ಅಂಚನೆ ಜೈನದಕುಲು ಸಹೋದರರು ಅಂಚನೆ ಮುಸಲ್ಮಾನೆರು ಸಹೋದರರು ಪಂಡು. ಸಹೋದರರಂತೂ ಅಂದುದಾನೆ ಒರಿ ಬಾಬನ ಜೋಕುಲಾದುಲ್ಲ. ಈ ಸಮಯಡು ನಿಕಲಿಗೆ ಗೊತ್ತುಂಡು ಎಂಕುಲು ಒರಿ ಬಾಬನ ಜೋಕುಲಾದುಲ್ಲ. ಇಂದು ಬ್ರಾಹ್ಮಣರ ವಂಶ ಕೂಡ ಸ್ಥಾಪನೆ ಆವೊಂದುಂಡು. ಈ ಬ್ರಾಹ್ಮಣ ಧರ್ಮರ್ದು ದೈವೀ ದೇವತಾ ಧರ್ಮಲ ಬರ್ಪುಂಡು. ದೇವಿ ದೇವತಾ ಧರ್ಮರ್ದು ಕ್ಷತ್ರಿಯ ಧರ್ಮ, ಕ್ಷತ್ರಿಯರದ್ದು ಕೂಡ ಇಸ್ಲಾಮಿ ಧರ್ಮ ಬರ್ಪುಂಡು. ಐರ್ದು ಬೊಕ್ಕ ಬೌದ್ಧಿ ಕ್ರಿಶ್ಚಿಯನ್ ಬರ್ಪುಂಡು. ಈ ರೀತಿ ವೃದ್ಧಿ ಆವೊಂದು ವೃಕ್ಷ ಮಲ್ಲಾದುಂಡು. ಇಂದು ಬೇಹದ್ದುದ ವಂಶವಾದುಂಡು. ಅಲ್ಪ ಲೌಕಿಕದ್ದು ಅತ್ತುಂಡ ಬೇಹದ್ದುದ ಈ ವಿಸ್ತಾರ ಆಪುನ ವಿಚಾರಲು ಏರೆಗುಲ ಧಾರಣೆ ಆಪುಜೋ ಅಕಲೆಗಾದು ಬಾಬಾ ಸಹಜ ಯುಕ್ತಿನು ಪನ್ಪೆರು. ಬಾಬಾ ಅಂಚನೆ ಆಸ್ತಿನ ನೆನಪು ಮಲ್ಪುಲೆ ಅಪಗ ಅವಶ್ಯವಾದ ಸ್ವರ್ಗಡು ಬರ್ಪರು. ಬಾಕಿ ಎಡ್ಡೆ ಪದವಿನು ಪ್ರಾಪ್ತಿ ಮಲ್ಪೊಡೊಂದಿತ್ತಂಡ ಐಕ್ಕಾದು ಪುರುಷಾರ್ಥನು ಮಲ್ಪೊಡು. ನಿಕುಲು ಜೋಕುಲು ತೆರಿಯೊಂದರು ಶಿವ ಬಾಬಾ ತೆರಿಪವೆರು. ಅಂಚನೆ ಬ್ರಹ್ಮ ಬಾಬಾ ತೆರಿಪವೆರು. ಇಂದುವೆ ನಮ್ಮ ನಿಕಲ್ನ ಮಾತ ಬುದ್ಧಿಡು ಉಂಡು. ಭಲೆ ಎಂಕುಲು ಶಾಸ್ತ್ರ ಇತ್ಯಾದಿನು ಓದೊಂದುಲ್ಲ. ಆಂಡ ಇಂದೆರ್ದು ಭಗವಂತೆ ತಿಕ್ಕುಜೆರು ಪನ್ಪುನ ನಮಕ್ ಗೊತ್ತುಂಡು. ಬಾಬಾ ತೆರಿಪವೆರು ಮಧುರಾತಿ ಮಧುರ. ಜೋಕುಲೆ ಶಿವಬಾಬನು ಅಂಚನೆ ಆಸ್ತಿನ ನೆನಪು ಮಲ್ಪುಲೆ. ಬಾಬಾ ನಿಕುಲು ಬಾಬಾ ಇರು ಮಸ್ತ್ ಮಧುರ ಆದುಲ್ಲರು. ಇರ್ನ ಚಮತ್ಕಾರವಾದುಂಡು. ಈ ರೀತಿ ಬಾಬನ ಮಹಿಮೆನು ಮಲ್ಪೊಡು. ನಿಕುಲು ಜೋಕುಲೆಗ್ ಈಶ್ವರಿಯ ಲಾಟರಿ ತಿಕ್ಕುದುಂಡು. ಇತ್ತೆ ಜ್ಞಾನ ಅಂಚನೆ ಯೋಗದ ಶ್ರಮ ಮಲ್ಪೊಡು. ಇಂದೆಟ್ ಜಬರ್ದಸ್ತ್ ಬಹುಮಾನ ತಿಕ್ಕುಂಡು. ಐದವರ ಪುರುಷಾರ್ಥನು ಮಲ್ಪೊಡು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಬೋದು ತಿರುಗುದು ದಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ದಾದರ್ನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದು ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಇತ್ತೆ ನಾಟಕ ಪೂರ್ಣ ಆವೊಂದುಂಡು. ಎಂಕುಲ್ನ ಮಧುರ ಇಲ್ಲಗ್ ಪೋಂದುಲ್ಲ. ಈ ಸ್ಮೃತಿಟ್ ಕುಶಿತ ನಶೆ ಸದಾ ಏರಡು. ರಡ್ಡ್ ಕಲೆನವು ಕಲೆದು ಪೋಂಡು. ಇತ್ತೆ ಈ ಅಂತಿಮ ಜನ್ಮಡು ಬಾಬಾಗು ಪವಿತ್ರತೆದ ಸಹಯೋಗನು ಕೊರಡಾಪುಂಡು. ತನು ಮನ ಧನರ್ದು ಭಾರತನು ಸ್ವರ್ಗವಾದ ಮಲ್ಪುನ ಸೇವೆಡು ಉಪಯೋಗ ಮಲ್ಪೊಡು. ವರದಾನ ಸರ್ವ ಪರಾತ್ ಖಾತೆನ್ ಸಂಕಲ್ಪ ಬೊಕ್ಕ ಸಂಸ್ಕಾರ ರೂಪೊಡ್ದುಲ ಸಮಾಪ್ತಿ ಮಲ್ಪುನಂಚಿನ ಅಂತರ್ಮುಖಿ ಭವ. ಬಾಪ್ದಾದ ಜೋಕುಲ್ನ ಮಾತ ಲೆಕ್ಕೊನು ಇತ್ತೆ ಸ್ವಚ್ಛವಾದ ತುಯರೆ ಇಷ್ಟ ಮಲ್ಪೆರು. ಒಂತೆ ಪರತ್ ಖಾತೆ ಅರ್ಥಾತ್ ಬಾಹರ್ಮುಖತೆದ ಖಾತೆದ ಸಂಕಲ್ಪ ಬೊಕ್ಕ ಸಂಸ್ಕಾರ ರೂಪೊಡ್ಲ ಕೂಡ ಒರಿದುಪ್ಪೆರಬಲ್ಲಿ. ಸದಾ ಸರ್ವ ಬಂಧನ ಮುಕ್ತ ಬೊಕ್ಕ ಯೋಗಯುಕ್ತ ಇಂದೆಕ್ ಪನ್ಪೆರು ಅಂತರ್ಮುಖಿ. ಇಂದೆಗೋಸ್ಕರ ಸೇವೆನು ನಲ್ಲ ಹೆಚ್ಚಾದ್ ಮಲ್ಪುಲೆ. ಅಂಡ ಬಾಹರ್ಮುಖತೆರ್ದು ಅಂತರ್ಮುಖಿಯಾದ್ ಮಲ್ಪುಲೆ. ಅಂತರ್ಮುಖತೆದ ಚಹರೆದ ಮುಖಾಂತರ ಬಾಬನ ಪುದರ್ನು ಪ್ರಸಿದ್ಧ ಮಲ್ಪುಲೆ. ಆತ್ಮಲು ಅಪ್ಪನ ಸಮಾನಾದುಪೋಡು. ಈ ರೀತಿ ಪ್ರಸನ್ನ ಚಿತ್ತಾದ್ ಮಲ್ಪುಲೆ. ಸ್ಲೋಗನ್ ತನ್ನ ಪರಿವರ್ತನೆದ ಮುಖಾಂತರ ಸಂಕಲ್ಪ ಪಾತೆರ ಸಂಬಂಧ ಸಂಪರ್ಕೊಡು ಸಫಲತೆನು ಪ್ರಾಪ್ತಿ ಮಲ್ಪುನನೆ ಸಫಲತಾ ಮೂರ್ತಿಯಾದುಂಡು. ಅಚ್ಚಾ ಓಂ